ಹಲೋ ಫ್ರೆಂಡ್ಸ್, ಮೊದಲು ನಮಸ್ಕಾರ. ಎಂಚಲರು ಏನಿತ್ತೆ ಓಲ್ಡ್ ಪಂಡ ಗುಂಪೆ ಗುಡ್ಡದ ತಿರ್ತಪಡಟ್ಟುಳ್ಳೆ ಪಂಡ ಆವಲ ಮಾಡಕ್ಕೆ ಓಪನ್ ರೋಡ್ ಉಳ್ಳೆ. ಸೊ ಮುಲ್ಪ ಇಂಕ ಇಂಚಂದ ಎಲ್ಲೆಪ್ಪನಾಗನೇ ಒಂಜಿ ಕುತೂಹಲ ಹತ್ತಂಡು ಪಂಡ ಒಂಜಿ ತೀಕಡು ಈ ಪ್ರಾಣಿ ಪಕ್ಷಿಗಳಿಗೆ ಬುಕ್ಕ ಈ ಪೆತ್ತೋಗ್ಲೆಗ್ ಒಂಜಿ ರೋಡ್ ಸೈಡ್ ನೀರದೊಂಜಿ ವ್ಯವಸ್ಥೆ ಮಲ್ತು ದೀಪೆರೆ ಈ ರೋಡು ಪಂಡ ಸಾಧಾರಣ ಒಂಜಿ 10-35 ವರ್ಷದ ಬುಕ್ಕಲ ಅವು ಏನೋ ತೂವೊಂದೇ ಉಳ್ಳೆ ಪಂಡ ಈ ಒಂಜಿ ರೂಟುಡು ಪೋಂದು ಪುನಕ ಮೊಲೆ ಚೂರು ಎದುರುಡು ನಿಗ್ಲೆಗೆ ಅಂಚಿ ಪಂಡ ಗುಂಪೆ ಗುಡ್ಡೆ ತೀರದಿಕ್ಕುಡು ಮಲ್ಲೆಡೆ ಅಯ್ನ ತಿರ್ತ ಬಿಡಟ್ಟು ನಿಗ್ಲೆ ಒಂಜಿ ನೀಟ್ ಅದೊಂಜಿ ಇಲ್ಲೇ ಟ್ಯಾಂಕಿ ಮಂತದು ಅಟ್ ಏಪಲ ಅರೆಗಲ ಮರಿಯೆಲ್ಲ ನೀರು ಉಪ್ಪುಂಡು. ಸೊ ಆ ಒಂಜಿ ಜಾಗನ ತೈಪೆ ತುಲೆ ಅವೇ ಬತ್ತದ ತುಲೆ ಈ ಒಂಜಿ ಜಾಗ ಈ ಒಂಜಿ ದೆತ್ತ ಬಿಡಟ್ಟು ದಾನೆ ಪಂಡ ಪಂಡ ನಿಗ್ಲೆಗ್ ಈ ಒಂಜಿ ರೂಟುಡು ಪೋಪುನಂಚನ ದಾಯ್ತಾನಲ ಕೈ ಕಂಜಲೆ ಆವಡು ಆತನ ಹಂಚಿದ ಬರ್ಪಣಂಚಿನ ದಾಯ್ತಾನಲ ಒಂಜಿ ಪ್ರಾಣಿಗಳಿಗೆ ತುಲಂಜಿ ನೀರು ವ್ಯವಸ್ಥೆ ಮೂಲ ಮಂತು ದೀತೆರು. ಸೊ ಅದು ಸೊ ಮುಲ್ಪ ಪರವಳಿ ಪಕ್ಕಿಗಳಿಗೆ ಪ್ರಾಣಿಗಳಿಗೆ ಪ್ರತಿ ಒಂಜಿಗಳ. ಸೊ ಈ ಒಂಜಿ ವ್ಯೂ ಇಂಕ್ ಸಿಕ್ಕಾಪಟ್ಟೆ ಖುಷಿ ಕೊರೊಂದುಂಡು ಪಂಡದಲ್ಲಿ ಓಲು ನಮ್ಮ ಕೆಲವು ಟೈಮ್ಡು ಇಂಚಿನ ಪುರ ವ್ಯವಸ್ಥೆ ಭಾರಿ ಕಮ್ಮಿ. ಸೊ ಇತ್ತೆ ಮುಲ್ಪ ಇಂಚಂದು ಪಂಡ ಈ ಒಂಜಿ ರೀತಿದ ಪೂರ ಒಂಜಿ ಸೋಕದೊಂಜಿ ನೀರು ವ್ಯವಸ್ಥೆ ಮಲ್ತಿರ್ತದೆ ಮುಲ್ಪ ಈ ಒಂಜಿ ರೀತಿ ಉಂಡು. ನಿಗ್ಲೆಗ್ ಈ ಸೈಡ್ ಪಂಡ ನಿಗ್ಲೆಗ್ ಗುಂಪೆ ಗುಡ್ಡೆ ತೀರದಿಕ್ಕುಡು ಬುಕ್ಕ ಈ ಸೈಡ್ಗೆ ಪೋಂಡ ನಿಗ್ಲೆಗ್ ಧರ್ಮತಡ್ಕ ಕಾಸರಗೋಡು ಈ ರೀತಿ ಕೂಡ ಪೋವಡಿ. ಓಕೆನಾ, ಇಂದಿನೊಂಜಿ ತೊಯ್ಪಗೊಂದು ಇಂಕ್ ಮಸ್ತ್ ದಿನದಕ್ಕೆ ಒಂಜಿ ಇಂಟ್ರೆಸ್ಟ್ ಇರ್ತಂಡು. ಸೊ ಇತ್ತೆ ಆ ಒಂಜಿ ಸಮಯ ಬತ್ತಂಡು. ಓಕೆನಾ, ನಿಗ್ಲು ಒಂಜಿ ವೇಳೆ ಈ ರೀತಿ ಧರ್ಮತಡ್ಕದ ಗುಂಪೆ ಗುಡ್ಡೆ ಪೋಪುನ ಒಂಜಿ ರೋಡು ಇಂದೇನು ಒಂಜಿ ಜಸ್ಟ್ ನಿಗ್ಲು ತೂಲೆ ಪಂಡ ಇಂಚು ಮಲ್ತು ಪಂಡ ಜಸ್ಟ್ ಕಲ್ಲಡು ಕಟ್ಟು ಮಲ್ತದು ಸುತ್ತಲ ಸಿಮೆಂಟ್ ಉರ ಪಾಡ್ದು ನೀಟದು ಮಂತಿದ್ದೀರಿ. ಸೊ ತೀರೊಂಜಿ ಮಸ್ತ್ ಖುಷಿ ಕೊರ್ಕೊಂಡು. ಓಕೆನಾ, ಇಂಥೊಂಜಿ ಬ್ಲಾಗ್ ಈ ರೀತಿ ಇರುತ್ತಂಡು. ಬೈ ಬೈ.